ಈರ್ ಒಯ್ಕ್ ಮಾತ ಮರ್ದು ಕೊರ್ಪಾರ ಕಿಡ್ನಿ ಸ್ಟೋನು ಬೊಕ್ಕ ಮೂಲವೇದಿ ಮೂಲವೇದಿ ಪೈಲ್ಸ್ ಪೈಲ್ಸ್ ಕೆಲದಕ್ಲೆ ಮೂಲವೇದಿ ಅಂತ ಗೊತ್ತಿತ್ತು ಪೈಲ್ಸ್ ಪೈಲ್ಸ್ ಬೊಕ್ಕ ಮಂಜಾಲ್ ಸಿಕ್ ಬೊಕ್ಕ ಪುಣ್ಯನಕಲ್ನ ತಿಂಗೊಲ್ದ ಬಂಜುವೇನೆ ಅಂತ ಇಪ್ಪುಂಡು 5 ರೂಪಾಯಿ ಅವ ಗ್ಯಾರಂಟಿ ಮರ್ದು ಬೊಕ್ಕ ಅಕ್ಲೆ ತಿಂಗಳು ಡೇಟ್ ಹಾಪಿರತ್ತೆ ಡೇಟ್ ಅಕ್ಲೆ ಕೊಂಚಿ 7 ದಿನ ಜಾಸ್ತಿ ಮೇರ್ದು ವಾರ ಬಲ್ಲಿ ಕೆಲದಕ್ಲೆ 15 ದಿನ ಮತ್ತೆ ಅಂಚೆ ಪೋಂಡ ಅವು ಸೀಕ್ ಸೇರು ಅಕ್ಲೆ 7 ದಿನ 5ನೇ ದಿನ ಪೂರು ಐಕ್ ಮರ್ದು ಕೊರ ಉಂಟು ಐಕ್ ಮರ್ದು ಬೊಕ್ಕ ಪೊಂಜನಕ್ಲೆ ಬೊಲ್ತು ಹೋಪುನ ಪೊಂಜನಕ್ಲೆಂದ ಅವು ಕೆಲವು ಆನುಲೆಕ್ಲೆ ಇಪ್ಪುಂಡು ಪಡಿಕೆ ಆಯ್ಪುನಾಗ ಬೊಲ್ತೆ ಹೋಪುನ ಅವು ಐಕ್ ಮರ್ದು ಉಂಡು ಬೊಕ್ಕ ಗಂಟು ಬೇನೆ ಗೆಂಡೆ ಬೊಕ್ಕ ಸೂ ಮುಟ್ಟಿನೆಕ್ ಸೂ ದೆಪ್ಪುವೆ ಬೊಕ್ಕ ಎಣ್ಣೆ ಬೆಚ್ಚ ಅಂತ ಕೊರ್ಪೆ ಪೂರ ಗ್ಯಾರಂಟಿ ಬರ್ತಲು ಮರ್ದ್ ಶುಗರ್ ಶುಗರ್ ಬಾರಿ ಲಾಯ್ಕ್ ಆಪುಂಡು ಕಂಟ್ರೋಲ್ ಬರ್ಪುಂಡು ಶುಗರ್ ಮಸ್ತ್ ಜನ ಕೊಣಪೇರು ನೆನ್ನ ಶುಗರ್ ಕಲ್ಲು ಪೂರ ಕೊಣತು ಕೊರ್ಪೇರು ಪೂರ ಇತ್ತ ದುಮ್ಮತ್ತಗ ಏನಾಡ ಸ್ಟಾಕ್ ಮೂಲ ಇತ್ತುಂಡು ಕೊನತ್ತು ಕೊರ್ನ ಕಲ್ಲು ಕುಪ್ಪಿಡು ಪಂಡ ಇತ್ತ ಮಿಕ್ಸಿ ಆತಂಡು ಏನಾಡ ಇಚ್ಚಿ ಬೊಕ್ಕ ಇತ್ತ ತೋಜ್ ಪದ ಅಕುಲೆ ಕೊಣಪೇರು ಏತ್ ದ ಕಲ್ಲು ಊರ ದೆಪ್ಪುವರು ಒಂಜಿ 30-40 mm ದ ಕಲ್ಲು ಗ್ಯಾರಂಟಿ ಪನ್ಪುನ ಕೋರಿ ಕೆತ್ತಿ ಬುಂಡ ಕಾಪಿ ಬರ್ರಲ್ಲಿ ಕಾಪಿ ಉಷ್ಣತೆ ಗಂಗಸರ ಅರ್ಪಣೆ ಮರತೆಲ್ಲ ಕೊರ್ಪುಜಿ ದಯವಂಡ ಪುದರ ಅಲ್ಲ ಪುಣ್ಯ ಬೇನೆ ಮಂಡ ಕಂಡಾಟ ಪುಡಿರೋದು ಇಪ್ಪೇರು ಕೊಂಚ ಅರ್ಧ ಗಂಟೆ ಕುಲ್ಲ ಬೇನೆ ಮರ್ತು ಕೊರ್ದು ಬರ್ತು ಕುಲ್ಲ ಬೇಕಲೆ ಅಪ್ಪ ಒಂಜಿ ಅರ್ಧ ಗಂಟೆ ಕುಲ್ಲದಾನ ಒಕ್ಕ ತೆಲ್ತೊಂದು ಪೋಪೇರಲಿ ಒಂದಲ್ಲ ಎರಡಲ್ಲ 10,000ಕ್ಕೂ ಅಧಿಕ ಮಂದಿಗೆ ಮದ್ದು ನೀಡಿ ಅವರನ್ನ ಹುಷಾರ್ ಮಾಡಿದವರು, ಬಹಳಷ್ಟು ಮಂದಿಯ ಸ್ಟೋನ್ ಅನ್ನ ಹೊರತೆಗೆದವರು. ಹಾಗಂತೇಳಿ ಇಲ್ಲಿ ಲಕ್ಷಗಟ್ಲೆ ಫೀಸ್ ಹೇಳೋದಿಲ್ಲ, ಸಾವಿರಾರು ಗಟ್ಲೆ ಫೀಸು ಕೂಡ ಹೇಳೋದಿಲ್ಲ. ನಿಮ್ಮ ಶಕ್ತಿಯ ಅನುಸಾರ ಇಲ್ಲಿ ಫೀಸ್ ಕೊಟ್ರೆ ಸಾಕು. ಅಷ್ಟರ ಮಟ್ಟಿಗೆ ಒಂದು ಸೇವೆಯ ರೂಪದಲ್ಲಿ ಬಹಳಷ್ಟು ಜನಕ್ಕೆ ಔಷಧ ದಾನವನ್ನ ಮಾಡ್ತಾ ಇರುವವರು ಸಂಜೀವ ದೇವಾಡಿಗ ನಾಟಿ ವೈದ್ಯರು, ಶ್ರೀ ಲಕ್ಷ್ಮೀ ನಿವಾಸ, ಹೆಚ್ಚಾಡಿ ಮಿತ್ತೊಟ್ಟು, ಗರಡಾಡಿ ಗ್ರಾಮ, ಬೆಳ್ತಂಗಡಿ ತಾಲೂಕು. ನಾವೀಗ ಅಲ್ಲೇ ಇದ್ದೀವಿ. ಬಹಳ ಮುಖ್ಯವಾಗಿ ಸಂಜೀವ ದೇವಾಡಿಗ ಅವರ ಬಗ್ಗೆ, ಸ್ಟೋನಿಗೆ ಮದ್ದು ಕೊಡುವವರು ಅಂತ ಅವರು ಫೇಮಸ್ಸು. ಆನಂತರ ಜಾಂಡೀಸಿಗೆ ಮದ್ದು ಕೊಡ್ತಾರೆ, ಮೂಲವ್ಯಾಧಿಗೆ ಮದ್ದು ಕೊಡ್ತಾರೆ ಅನ್ನುವಂತಹದ್ದು ಅವರ ಹೆಗ್ಗಳಿಕೆ. ಅವರು ನಮ್ಮ ಹತ್ರ ಆಫ್ ದಿ ರೆಕಾರ್ಡ್ ಮಾತಾಡುವಾಗ ಹೇಳಿದ್ರು, ಫಾರಿನ್ಗೆಲ್ಲ ಇಲ್ಲಿಂದ ಲೀಟರ್ ಗಟ್ಲೆ ಮದ್ದನ್ನು ತಗೊಂಡು ಹೋಗ್ತಾರೆ ಅಂತ. ಅವ್ರನ್ನ ಮಾತಾಡಿಸುವ. ನಮ್ಮ ಜೊತೆಗೆ ಸಂಜೀವ ದೇವಾಡಿಗರು ಇದ್ದಾರೆ, ಅದ್ರ ಜೊತೆಗೆ ಅವರ ಧರ್ಮಪತ್ನಿ ಚಂದ್ರಾವತಿ ಅವರು ಕೂಡ ಇದ್ದಾರೆ. ಸರ್ ನಮಸ್ತೆ. ಈ ನಾಟಿ ವೈದ್ಯ ಪದ್ಧತಿ ಇದನ್ನ ನೀವು ಕಲಿತುಕೊಂಡದ್ದು ಹೇಗೆ? ತುಳುಟು ಬತ್ತಿರ್ಗನ ಕಲಿತುಕೊಂಡದ್ದು ಹೇಗೆ? ಕಲಿತನ ಮಂಡ ಏನು ಎನ್ನ ಹಿರಿಯಗಳು ಕೊರೊಂದಿತ್ತಾರೆ ಅಜ್ಜಿ ಅವಣ್ಣ ಸ್ಟೋನ್ ಪೂರ ಕೊರೊಂದಿಜ್ಜಂಡರು. ಏನೊಂಜಿ ಅಯ್ಯಪ್ಪನ ಸೇವೆ ಅಂತಂದಿಲ್ಲ ಅಂಚ ಏನ್ ಹೇಳ್ದಾರ ಎಂಕೊಂಜಿ ದೇವರನೊಂಜಿ ಇಂದಾಂಡ್ ಅಂಚ ಹಿಡ್ದು ಪಕ್ಕ ಏನು ಮರ್ದು ಕೊರ ನಾವು ಪೂರ ಸಕ್ಸಸ್ ಅಂಡ್ ಆ ಮರ್ದ ಕ್ರಮನ್ ಕಲ್ತೀನಿ ಅಂಚ ಕಲ್ತನ ಮಂಡ ಅವನ್ ಅವೇ ಯಾನ ಎನ್ನ ಗುರುಸ್ವಾಮಿಗೆ ಕೊರಿಯೆ ಪಂಡಾರಿಗೊರ ಜೋಂಡಿಸ್ ಆದಿತ್ತಂಡ್ರಿ. ಜೋಂಡಿಸ್ ಆದಿಪ್ಪನಾಗ ಯಾನಾರಿಗೆ ಮರ್ದು ಕೊರಿಯೆ ಮರ್ದು ಕೊರ್ದಾನಾಗ ಎಂಕೊಂಜಾರು ಪುದರ್ದಿಯರು ಪಂಡಿತರು ಅಂಚವು ಶಾಶ್ವತ ಅಂಡ್ ದೇವರ್ನಲ್ಲಿ ಒಂಜಿ ಅನುಗ್ರಹ ಜಾಸ್ತಿ ಅಂಡ್ ಬೊಕ್ಕ ಈ ಕೊಡಿಕ್ಲಿನ ಬಗ್ಗೆ ಬೇರ್ದ ಬಗ್ಗೆ ಅವರ ಜಾಸ್ತಿ ತೆರಿಯುಂಡರ ಪಂಡೆಂಕ್ ಒಂಚೂರು ಅಜ್ಜಿ ನಡೆದಿಂದ ಅತ್ತ ಒಂಚೂರು ಗೊತ್ತುಂಡು. ಬೊಕ್ಕ ಕೆಲವು ಇಂಚಿತ್ತಿನ ಕಾಪುಂಡು ಪಂಪುನ ಒಂಜಿ ಒಂದಿತ್ತು ನಂಕ್ ಗೊತ್ತಿತ್ತಂಡು. ಒಂಚೂರು ಚಲಕ್ಕಪ್ಪ ಇಟ್ಟು ಮಾತ ಎಂಚ ಚಲಾಕಿಗೆ ಚಲಕ್ಕೆ ಆರ್ತ ರೆಡಿ ಮಲ್ತೀರಿ ಏನ್ ಕೊರ್ಪೆ ರೆಡಿ ಮಲ್ಪರ ಕೊಣತಿ ಮಲ್ಪಜಿಂದ ಮಲ್ಪೆ ಕೊರ್ರಲ್ಲ ಕೊರ್ಪೇನ ಅರಿಜ್ಜರ್ಲ ಮತ್ತೆ ಇತ್ತೆ ಆರು ರೆಡಿ ಮಲ್ಪರ ಏತ್ ದಿನ ಬಿಡು ಒಂಜಿತ್ತೆ ತುಲ ಇತ್ತೆ ಆರ್ನ ಕೈಟ್ ಒಂಜಿ ಕುಪ್ಪಿ ಮರ್ದುಂಡತೆ ಈ ಒಂಜಿ ಕುಪ್ಪಿ ಮರ್ದನ್ ರೆಡಿ ಮಲ್ಪರ ಏತ್ ದಿನ ಬಿಡು ಎಂಕಲ್ ಪಂಡ ಒಂಜಿ ಕುಪ್ಪಿಂದ ರೆಡಿ ಮಲ್ಪುಜಿ ಎಂಕಲ್ ಒಂಜಿ 10-15 ಜನಕ್ಕೆ ಬೋಡ್ತನ ಮರ್ದು ದಿನೋಲ ರೆಡಿ ಮಲ್ತು ದೀಪ ಪ್ರತಿದಿನಲ್ಲ 15-20 ಜನ ರೆಡಿ ಮಾಡ್ತಿದ್ವಿ. ಒಯ್ಕಂದು
ಸ್ಟೋನ್ಗಳು ಮಲ್ತದಿಪ್ಪ ಹ್ಮ್. ಬೊಕ್ಕ ಮೂಲ ವೈದ್ಯಲ ಮಲ್ತದಿಪ್ಪ ಹ್ಮ್. ಬೊಕ್ಕ ಮಂಜಾಲ್ ಸಿಕ್ಕದ ಒಂತೆ ಮಲ್ತಿಪ್ಪ ನಾವು ಪಂಡ ಕೇಸ್ ಬರ್ಪುನ ಕಮ್ಮಿ ಆತೆ ಹ್ಮ್. ಅವು ಪಂಡೆರಂಡ ಬರ್ಪುನ ಬೊಕ್ಕ ಅಕ್ಲು ಬತ್ತೆರ್ನಂಡ ಬೇತ ಒಂಜಿ ಪಜ್ಜಿ ಮರ್ದು ಕೊರ್ರು ಉಂಡೈಕ್ ಹ್ಮ್. ಅವೇನು ಕೊಡ್ದು ಒಂಜಿ ವಾರದನಕ ಬರ ಅನ್ಪುಣ ಹ್ಮ್. ಬೊಕ್ಕ ಒಂಜಿ ತರೆಕ್ ಎಣ್ಣೆ ಉಂಡು ಹ್ಮ್. ಮಂಜಾಲ್ ಸಿಕ್ಕಗ್ ಹ್ಮ್. ಅವು ಪಾಡ್ದು 16 ಗಂಟೆ ಮೀಯರುಂಡು ಅಂಚ ಬೊಕ್ಕದ ನಷ್ಟಗ್ ಪೊಡಿ ಕೊರ್ಪುಣ ಅವು ಪೇರಡ್ ಪಾಡ್ದು ಬರ್ರ ಕಾಂಡೆ ಬಜ್ಜಿ ಬಂಜಿಗ್ ಅಂಚ ಇಂದಕ್ಕೆ ಇತ್ತೆ ನಮ್ಮ ಸ್ಟೋನ್ಗು ಒಂದು ಮಾತ್ರ ಬೇತಾದಲ್ಲ ಉಂಡ ಒಂದು ಮಾತ್ರೆ ಒಂದು ರಡ್ಡು ಮಾತ್ರ ರಾತ್ರಿ ಅಗ್ಗಿದು ನಿಂಗಾರ ಹಾ. ಒಂದು ಅರ್ಧ ಸ್ಪೂನು ಅರ್ಧ ಗ್ಲಾಸ್ ನೀರಿಗೆ ಪಾರ್ದು ಕಲಾಟದ ಬರ್ರ ಅವ್ರ ರಾತ್ರಿ ಒಣಸಾದು ಓಕೆ ಒಂದು ಎಂಚ ಮಲ್ಪುನ ಅಂದ್ ಪನ ಯಾರು ಇಲ್ಲ ಅಲ್ಲಿ ಪಂದು ಕೊಡ್ತಾರ ಪಂಡ ಗೊತ್ತುಂಡು ಅವು ಗೊತ್ತುಂಡು ಆ ಪಂಡ ಇನ್ನು ಉಣ್ಗಾದ ಪೊಡಿ ಮಲ್ಪೋಡು ಹಾ. ನುಂಗವಡು ಸಪ್ಪು ಮತ್ತ ಹ್ಮ್. ಉಣ್ಗಾದು ಮಿಕ್ಸ್ಡ್ ಪೊಡಿ ಮಲ್ಪುನ ಹ್ಮ್. ಒಂದಂಚನೆ ಕಡೆದು ಈ ಮರ್ದನ ಕಡೆದು ಹ್ಮ್. ಉಣ್ಗರ ದಿಯೋಡು ಮಾತ್ರ ಮಲ್ಪರ ಹ್ಮ್. ಅಂಚ ಒಂದು ಪುರ ಏತ್ ದಿನ ಬೋಡು ಇಂಚಿತ್ ನೆನ್ ಮಲ್ಪೊಡು ಎಂಗಳು ದಿನೊತ್ತ ದಿನ ಮಲ್ತ ಒಂದಿಪ್ಪು ದಿನೋಲ ಮಲ್ತ ಒಂದಿಪ್ಪು ದಿನೋಲ ಅಂದ ಪಂಡ ಮುಗ್ಗಿಂಡವು ಅವ್ರ ಅನ್ನೆ ವತ್ತಂದಂಡೆಲ್ಲ ಆರೆ ಕೊಂಚ ಚಂಡಿ ಮಾತ್ರ ಅವ್ರು ನಲ್ಲ ಕ್ರಮ ಉಂಡು ಅಂದ ಅಂದ ಪಂಡ ಉಣ್ಗಾಲ ಏನ್ ಮಾಡುದು ಅಂಚ ಉನ್ಗದ್ ಅವಾಗ್ಲು ಉಣ್ಗಾದ ಜನ ಒಂಚೂರು ಬಲ್ತಾರ್ ಖಾಲಿ ಅಪ್ಪಣತೆ ಬಚ್ಚನಾಗ ಅಂಚ ಕೊರ್ಪಣಂಗ್ಲು ಚಂಡಿ ಚಂಡಿ ಮಾತ್ರ ಅಂಚ. ಬೋಡೆ ಅಗತ್ಯ ಇತ್ತೆ ಹಾ. 10-20 ಜನತ್ತ ಇತ್ತೆ ರೆಡಿ ಮಲ್ತ ಈತನ ಇತ್ತುಂಡು ಇತ್ತೆ ಮುಂಜಿ 4-5 ಜನ ಬತ್ತಿ ತೊರ್ದು ಪೋಯಿರು ಐನು ತೀರ್ ದಿಂಜಾರ ಒಣ್ಣ ಒಂಜಿ ಕುಪ್ಪಿಡ್ ದಿಂಜಾಯ್ನ ಮರ್ದುಂಡು ಇತ್ತೆ ಒಂಜಿ ದಿನಟ್ ಏ ಜನ ಬರ್ಪೇರು 15 ಜನ ಹಿಡ್ದು ಶಾರಾಗ ಬರ್ಪೇರು 15 ಜನ ಸ್ಟೋನ್ ದಾಖಲೆ ಸ್ಟೋನ್ ದಾಖಲೆ ಜಾಸ್ತಿ ಈ ದಾಯ್ ಸ್ಟೋನ್ ದಯ ಅಪ್ನಾಥ್ ಸ್ಟೋನ್ ಇತ್ತೆ ದುಂಬಿತ್ತು ದಾಯಿನ ಜಾವಲ ಇರು ಬರ್ಲಿಕ್ಕನ ಇತ್ತ ಮಸ್ತ್ ಜನಕ್ಕೆ ಏರೆ ಗಂಡಲ್ಲ ಸ್ಟೋನೆ ಎಂಚ ಎಂಚ ಆಪನ ಸ್ಟೋನ್ ಅವು ದಾಯಂದುಂಡ ನಮ್ಮನ ಶರೀರಡು ಹ್ಮ್. ಉಷ್ಣಾಂಶ ಒಂಜಿ ಉಂಡು ಹ್ಮ್. ಈ ಪಡಿಕೆ ಆಯ್ಪುನಾಗ ಲಾಸ್ಟ್ ಒಂಜಿ ಚೂರು ಪಡಿಕೆ ದಪ್ಪ ಪೋಪುಂಡು ಹ್ಮ್. ಆ ಪ್ರತಿ ಒರೆಗೆಲ್ಲ ಪೋಪುಂಡು ದಪ್ಪ ಅವು ನಮ್ಮ ಅಬ್ಸರ್ವ್ ಅನ್ಪುಜ ಹ್ಮ್. ಅವು ಈ ಉಪ್ಪುದ ಅಂಶ ಇಕ್ಕ ಪತ್ತುಂಡು ಪತ್ತದ ಅವಳು ಆಪುಂಡು ಮುದ್ದೆ ಆಪುಂಡು ಹ್ಮ್. ಅವೇ ಸ್ಟೋನ್ ಆಪುನ ಅವೇ ಕಲ್ಲು ಆಪುಂಡು ಅಡಿಗುಲೈ ಇತ್ತೆ ದುಂಬು ಪೂರ ಎಂಕ್ಲ ಎಲ್ಲಿ ಅಪ್ಪನಾಗ ತುಂದಂಡ ಈರ್ನ ಒಂಜಿ ಜವನಟಿಗೆದ ಟೈಮ್ ಉಡು ಅತಂದಂಡ ದುಂಬು ದಾಯಿಗೆ ಈ ಸ್ಟೋನ್ ಪೂರ ಜಾಸ್ತಿ ಇಜ್ಜಂಡ್ ದುಂಬುದ ಮಾತ ತಿನ್ಪೆದೇರು ಮತ್ತೆ ಇರ್ನ ಸೇವ್ದ ಬೇರು ಬೋಡ ಸೇವ್ದ ಬೇರು ಹಾ. ಚಟ್ನಿ ಬೋಡ ಕಜಿಪ್ಪು ಬೋಡ ಪತ್ರಡ್ಡೆ ಬೋಡ ತಜಂಕದ ಬೋಡ ಇರ್ನ ಮತ್ತ ಕೊಡಿ ಮರ್ದು ಮತ್ತ ಪಲ್ಯ ಮಲ್ಪೇರು ನಸು ಹಾ. ಒಟ್ಟು ಮತ್ತ ಸುಮಾರು ಬಗೆತ ಕೊಡಿ ಬಾರ್ದು ಓ ಮತ್ತೆ ಕೊಡಿ ಪನ್ಲೆ ಗೊತ್ತಾವಡ್ ಕೆಲವು ಮಾದೇರ್ದ ಹಾ. ಮಾದೇರ್ದ ಕೊಡಿ ಒಂತೆ ಕುಂಟಲ್ದ ಕೊಡಿ ಒಂಚೂರು ರೆಂಜಿದ ಕೊಡಿ ಹಾ. ಕೇಪುಲ್ದ ಕೊಡಿ ಸೀಗೆದ ತಪ್ಪು ಹ್ಮ್. ಎರಡು ಪುನರ್ ಉಳ್ತ ತಪ್ಪು ಹ್ಮ್. ಅವು ಪೂರ ಒಂಜಿ ಪಾರಂಬಲ್ದ ತಪ್ಪು ಉಂಡು ಹ್ಮ್. ಅವು ಬಾರಿ ಎಡ್ಡೆ ಅವು ತಿಕ್ಕುಜಿ ಬಾರಿ ಕಮ್ಮಿ ಹ್ಮ್. ಅವು ಬಾರಿ ಎಡ್ಡೆ ಹ್ಮ್. ನಮ್ಮ ಇನ್ನು ಪೂರ ಪೊಡಿ ಪೊಡಿ ನೋಲ್ತದ ಬೈಪದು ಹ್ಮ್. ಎಡ್ಡ ನೋಲು ಗೋಂಟು ತಾರಾಯಿ ಪಡೋಡೈಕ್ ಗೋಂಟು ತಾರಾಯಿ ಪಡ್ದೆ ಇನ್ನು ಪಲ್ಯ ಮಲ್ಪೋಡು ಹ್ಮ್. ಪಲ್ಯ ಮಲ್ತ ಸುಮಾರು ದಿನಕ್ಕೆ ಆಪುಂಡವು ಹಾಲಾಪುಚ್ಚಿ ಹ್ಮ್. ಬೆಚ್ಚ ಮಲ್ತ ದಿಂಡ ಹಾಲಾಪುಚ್ಚಿ ಹ್ಮ್. ಅವು ಮಾತ ತಿಂದ ಎಡ್ಡೆ ಹ್ಮ್. ಬೊಕ್ಕ ಈ ಬಂಬೆದ ಚಟ್ನಿ ಬಂಬೆದ ಕಜಿಪ್ಪು ಹ್ಮ್. ಅವು ಮಾತ ತಿನ್ನೋಡು ಬೊಕ್ಕ ಈ ಕಲ್ಲು ಬಾರದ ನೀರು ಮಸ್ತ್ ಜನ ಪರ್ಪೇರು ಸರ್ ಅವು ಪರ್ರ ಬಲ್ಲಿ ಕಲ್ಲು ಬಾರದ ನೀರು ಸ್ಟೋನ್ಗು ಪರ್ಪೇರು ಹ್ಮ್. ಅವು ಪರ್ರ ಬಲ್ಲಿ ಪಂಡ ಕಿಡ್ನಿಗೆ ಬೆಟ್ಟ ಆಪುಂಡ ಇಟ್ಟು ಎತ್ತಿ ಏನ್ ಸುಮಾರು ಕಡೆಗೆ ಕಲ್ಬಾರದ ಪರೋಡಿ ಅಂತ ಇಜ್ಜಿ ಅವು ರೇಸಿ ಬರ್ ಇತ್ತೆ ಪಂಡ ನಮ್ಮ ಮಸ್ತ್ ಜನ ಅವ ಇತ್ತೆ ನಮ್ಮ ಶರೀರ ಗೊತ್ತೈತೆ ಒಂಜಿ ದುಂಬುದಾಕ್ಲು ಬಂಡೆ ಎಂಜಿನ ಹೋಗ್ತದೆ ಹ್ಮ್. ಕಲ್ಲು ಬರದ ನೀರು ಪರ್ಪೆದರಿಗೆ ಒಂಜಿ ಲೋಟೆ ಮಾತ್ರ ಬರ್ಪುನ ನಮ್ಮ ಇತ್ತೆ ಒಂಜಿ ಪರಿಂದ ಮಣ್ಣ ಡೈಲಿ ಬರ್ಪೇರು ಹ್ಮ್. ಚಾಪರ್ ಲೆಕ್ಕ ಅಂಚ ಮರ ಪರ್ರ ಬಲ್ಲೆ ಈಗ ಒಂಜಿ ಕ್ರಮ ಉಂಡು ಒಂಜಿ ಮರ್ದಗ್ ಒಂಜಿ ಈತಂದು ಉಂಡು ಅಂಚ ಇತ್ತೆ ಸುಮಾರು ಜನ ಪನ್ಪುನ ಕೇಂಡ ಸ್ಟೋನು ಕಲ್ಬಾರೆ ನುಡ್ಕೊಂಡು ಹೋಗ್ನೆ ಕಲ್ಬಾರೆ ಅವಳನ್ನು ಪಾದದ ಮೇಲೆ ಬದುಕೊಂಡು ಹ್ಮ್. ನಮ್ಮನತ್ತ ಪಾದೆಡ್ ಇಪ್ಪುಂಡವು ಬಾಕಿ ಮಲ್ಲ ಮಲ್ಲ ಗುಡ್ಡೆಲ್ಲ ಇಡುವಾತ ಮಾತಗೊಡ್ಡು ಇಪ್ಪುಜವು ಪಾದೆಡ್ ಜೋ ಅದು ಬದುಕೊಂಡು ಆತ ಶಕ್ತಿ ಉಂಡ ಈಗ ಅಂಚನೆ ನಮ್ಮನ ಶರೀರ ನಾವು ಪುಂಟುಂಡು ನಮ್ಮ ಶರೀರ ಶಕ್ತಿ ಶಕ್ತಿ ಬೋಡ ಅದೇ ಇತ್ತದಕ್ಲೆ ಶಕ್ತಿ ಇಜ್ಜಿ ಕಮ್ಮಿ ಶಕ್ತಿ ಶಕ್ತಿ ಇಜ್ಜಿ ನಿಶಕ್ತಿ ಅನ್ನಂದು ಅಂಚ ಇತ್ತೆ ಈರ್ ಪಂಡರದ ಕೆಲವು ಚಟ್ನಿ ಒಂಜಿ ಆತ ಚಟ್ನಿಲ್ ಪನ್ಲೆ ಅಕ್ಲ ಮಲ್ಪಡಿಲ್ಲ ಇಲ್ಲ ಅಲ್ಲ ಹಾ. ಸೋನದಪ್ಪು ಸಿಗೆದಪ್ಪು ಕುಂಟಲ್ದ ಕೊಡಿ ಮಾದೇರ್ದ ಕೊಡಿ ಚೂರಿ ಮುಲ್ಲುದ ಒಂದು ಕೊಡಿ ಹಾ. ಪೂರ ಬಗೆ ಪಾಡ್ದು ಪಲ್ಯ ಮಲ್ಪುನ ಹಾ. ಮಲ್ತದ ಅವಿನೆಂಚ ತೇರದ ಕೊಡಿ ತೇರೆದ ಕೊಡಿ ಬಾಡುಡು ತೇರದ ಕೊಡಿ ಬೊಕ್ಕ ಪಾರಂಬಲ್ ಪಾರಂಬಲ್ದ ತಪ್ಪು ಆಡೋಡು ಹಾ. ಅವೇ ಬಾಚಲು ಅಂತಂತೆ ಒಂಜಿ ಅವು ಒಂಜಿ ಉಂಡು. ಅಂದು. ಇಲ್ಲ ಇತ್ತೆ ಕೆಲವು ತಪ್ಪು ತಿಕ್ಕಜಿ ರಡ್ಡ್ ಟೈಪ್ ತಪ್ಪು ತಿಕ್ಕಂದ ಅದಮ್ಮೆ ಅವು ಪಂಡ ಆಪು ಜಿಂದಿಜ್ಜಿ ರಡ್ಡು ತಪ್ಪುಡ್ಲ ಆಪುಂಡು ರಡ್ಡು ಬಗೆ ಇಟ್ಲ ಅವು ಆತ ನಂಗೆ ಒಂಜಿ ಆರೋಗ್ಯ ಒಂದು ಆಪುಜಿ ಪೂರ ಬಗೆ ಬಂಡ ಪೂರ ಇಟ್ಟೆ ಬಗೆ ಬಂಡ ಆರೋಗ್ಯ ಗೆಡ್ಡೆ ಐಡ್ದು ಬುಕ್ಕ ಬೇತಾಯ್ತುಂಡು ಇತ್ತೆ
ತಜಂಕ್ ಎಂದು ಬಂಡಾರ ಯಾಕಡೆ ಬಲ್ಚಾಟ ಮಲ್ಪರ ಆಪುಂಡು ಚಟ್ನಿ ಮಲ್ಪರ ಆಪುಂಡು ಇನ್ನು ಉಪ್ಪು ತಜಂಕದ ಬಲ್- ಬೈಚಾಟ್ ಬಲ್ಚಾಟ ಬಂಡ ರೊಟ್ಟಿದ ಲೆಕ್ಕ ಮಲ್ಪುಣ ಬಂದಗು ಬೇರೆ ಅವನ ಮಂದೋಗ್ ಬೇರೆ ಅವನ ఆయన దోశ ಅವ್ರು ಇಟ್ಕೊಂಡು ಇತ್ತೆ ನಂಗೆ ఉన్నది ಜನ ಅವ್ನು ಪತ್ತವನು ಕಾವಲಿ ಮೈ ಪರ್ಲ ಆಪುಂಡು ಅವು ದೋಸೆ ಆಪುಂಡು ಲಾಯ್ಕ್ ಆಪುಂಡು ಅವು ಬಾರಿ ಟೇಸ್ಟ್ ತಿನ್ನಾರ ತಜಂಕದ ಅಂದ್ ಬಲ್ಚಾಟ್ ಬಲ್ಚಾಟ್ ಬೊಕ್ಕ ಬೇತೆ ಬೇತೆ ಅವೇ ಒಂದು ಪಲ್ಯ ಮಲ್ಪೊಲಿ ಅದೇ ಬೊಕ್ಕ ಪತ್ರೊಡೆ ಮಲ್ಪೋಡು ಪತ್ರೊಡೆ ನಮ್ಮ ದಾಲ್ ಒಂದಿಜ್ಜಿ ಪತ್ರೊಡೆ ದಾಲ್ ದೋಸೆ ಅಜ್ಜಿ ಏತಲ ತಿನ್ನೋಲಿ ಪತ್ರೊಡೆ ಪತ್ರೊಡೆ ಏತಲ ತಿನ್ನೋಲಿ ಈರು ವಾರ ವಾರ ತಿನ್ಪಾರ್ಗೆ ವಾರ ವಾರ ಅಂಕಲ್ ಮಲ್ಪುವ ಹ? ವಾರ ವಾರ ಅನ್ಪುವ ವಾರ ಶನಿವಾರ ಮಿನಿ ಜಾಸ್ತಿ ಮಲ್ಪುನ ಶನಿವಾರ ಪಲಾರಗೆ ಹಾ ಫಲಾರ ಅದಾ ಅಂದ ಮಗಕ್ಕಲ್ಲ ಬಾರಿ ಇಷ್ಟ ಹ. ಪತ್ರೊಡೆ ಉಂಡು ಬಾರಿ ಇಷ್ಟ ಮಗಕ್ಕಲ್ಲ ಇತ್ತೆ ಈರ್ ಬಂಡರ್ ಈತ ಪೂರ ಮಲ್ತಂಡ ಆರೋಗ್ಯ ಎಡ್ಡೆ ಇತ್ತ ಈ ಇಂಚಿತ್ನ ಪೂರ ಫುಡ್ಡೇ ತಿನ್ಪುಜೇರು ಇತ್ತೆ ಬಾಯ್ಲರ್ ಕೋರಿ ಇಂದೇನು ಬುರ ತಿನ್ಪುನತೆ ಇಂದೇನು ತಿಂದುಲ ಇಂಚ ಬುರ ಬಾಪನೆ ಇಂಚ ಬಾತನ ಕಲೆಗೆ ಎಂಚ ಈತ ಈ ಮರ್ದ ಬುರ ನಾಟುಂಡ ಅಂದು ಒಂದು ಶರೀರ ದೆತೊಂಡು ಹ? ಸ್ಟೋನ್ ಪೂರ ಶರೀರ ದೆತೊಂಡು ದೆತೊಂಡು. ದೆತೊಂಡು ಹ್ಮ್. ಈ ಮರ್ದಿಡು ಖಾಲಿ ಸ್ಟೋನು ಮಾತ್ರ ಅತ್ತು ಹ್ಮ್. ನೆಟ್ ಗ್ಯಾಸ್ಟ್ರಿಕ್ ಎಲ್ಲ ಕಮ್ಮಿ ಆಪುಂಡು ಹ್ಮ್. ಬೊಕ್ಕ ನೆತ್ತೆರ್ ಶಾಲ ಆಪುಂಡು ನೆತ್ತೆರ್ ಬಂಡ ಕೆಲವದಕ್ಕೆಲ್ಲ ಒಂದಿಪ್ಪು ಜೊತೆ ಹ್ಮ್. ಸರಿ ಇಪ್ಪು ಜೊತೆ ಆ ನೆತ್ತೆರ್ಲ ಸರಿ ಆಪುಂಡು ಹ್ಮ್. ಬೊಕ್ಕ ಇತ್ತೆ ದಾಲ ಇಜ್ಜನ್ನೆ ಒರಿ ಆರೋಗ್ಯವಂತ ಪರೋಲಿ ಆ? ಪರೋಲಿ ಪರೋಲಿ ಮೂಲ್ ಬತ್ತಂಡ ಜೋಕುಲ್ಲ ಬರ್ಪೇರು ಬೊಕ್ಕ ಮಾತ ರಿಕ್ಷಾದಕ್ಲು ಬತ್ತನ್ನ ಒಂಜೊಂಜಿ ಗ್ಲಾಸ್ ದೇದೊಂದು ಬರ್ಪೇರು ಹ. ಅಂದ್ ಒಂಜೊಂಜಿ ಗ್ಲಾಸ್ ದೇದೊಂದು ಬರ್ಪೇರು ಬಂಡ ಖಾಲಿ ಬಂಜಿ ಮನೆಗಳು ಇಂಚೆ ಬಂಜಿ ಮನೆಗಳು ಆಪುಂಡು ಪುರಿತ ಬಂಜಿ ಮನೆ ಮಾತ ಆಪುಂಡು ಕೈಪೈತೆ ಮರ್ದು ಹ್ಮ್. ಅಂಚ ಆಪುಂಡು ಬಾರಿ ಇಂದಿತ್ತೆ ಇಂದೇನು ಪತ್ತೊಂದು ಬೋದು ದಿನೋಲ ಒಂಜೊಂದು ಟೆಂಕಲ ಬರೋಡು ಪರೋಲಿ ಏರೆಲ್ಲ ಪರೋಲಿ ಸರ್ ಏರೆಲ್ಲ ಪರೋಲಿ ದಾಲ ತೊಂದರೆ ಸ್ಟೋನ್ ಇಜ್ಜಿ ಇಜ್ಜಿ ಏರೆಗ್ಲ ಪರೋಲಿ ತೊಂದರೆ ಅಜ್ಜಿ ಎಫೆಕ್ಟ್ ಇಜ್ಜಿ ನೆಟ್ ದಾಲ ಬಾರಿ ಎಡ್ಡೆ ಆರೋಗ್ಯಕ್ಕೆ ಎಡ್ಡೆ ಇತ್ತೆ ಇಂದೇನು ಈರು ಏತು ಜನ ಕಲ್ಪದ ಕಲ್ಪದ್ರೆ ಉಂಡ ಅಂಕಲ್ ಇಲ್ಲ ನಾಲೆ ಜನ ನಾಲೆ ನೆಟ್ ಜೋಕುಲ್ಲ ಎಂಕುಲು ಕಂಡಾನಿ ಬಿಟ್ಟಿದ್ದಿ ಮಗೆ ಮಾತ್ರ ಮಕ್ಕಳೇನು ಗೊತ್ತುಂಡು ಅಕಲ್ದಲ್ಲ ಬರ್ಪುಜೇರೆ ತಗೈತಾರೆ ಮಗೆ ಬಂಡ ಆತ ನೆಟ್ಟಿ ಎಂಕ್ಲು 2 ಜನ ಗೊತ್ತುಂಡು ಮರ್ದವಗೆ ಹ. ಅಂಚ ಇತ್ತೆ ಗೊತ್ತುಂಡು ರೆಡಿ ಮಲ್ತು ತಿಂಡ ಕೊರ್ಪೆ ಇಲ್ಲ ರೆಡಿ ಮಲ್ಪುನ ಕಲ್ಪದಾರ ಕಲ್ಪ ಏನು ಅನ್ಪ ಬಂಡ ತೂಪೆ ಎಂಗ್ಲು ಮಲ್ಪುನ ರೆಡಿ ಅಂಚ ಆತೆ ಅದು ಇತ್ತೆ ದಾಯಿಗಿಂದ ಉಂಡ ಇತ್ತೆ ನಮ್ಮ ಒಂಜಿ ಕಾಲ ಅಂದಿಪ್ಪುಂಡು ಐಡ್ದು ಬುಕ್ಕ ಅಂದೇನು ಬೋಡತೆ ಎಂದು ನಾವು ಒರಿಪೋಡತೆ ಓರಿಪೋಡು ಓರಿಪೋಡು ಎಂಚೈತೆ ಏರೆ ಕಲ್ಪ ಬಾರು ಅವ್ ಮಗೇನೆ ಮಗೇನೆ ಮಗೆ ಕಲ್ಪ ಮಗೇನೆ ಬರ ಅಂದಂದು ಒಂಚೂರು ಕಲ್ಪ ಹೊಡದ ಅಂದಂದು ಕಲ್ಪ ಅವಡು ಪಂಡಾಗ್ಲೇ ಬೋರ್ಡ್ ಇಂಟ್ರೆಸ್ಟ್ ಬೋಡವು ಹ. ಕಲ್ಪ ಬೋರ್ಡ್ ಒರಿಯಾಗ ಉಪಕಾರ ಅವಡು ಹ. ಖಾಲಿ ನೆಟ್ ಕಾಸು ಮಲ್ಪುನಂದತ್ತು ಹ. ಒಂಜಿ 10 ಜನಕ್ಕೆ ಉಪಕಾರ ಅಂಡ ಅಕ್ಲನ ಜೋಕುಲಿಗೆ ಒಂಜಿ ಎಡ್ಡೆ ಒಂದು ತಿಕ್ಕೊಂಡು ಈರ್ ಈತನೇಟ ಏತು ಸಾವಿರ ಜನಕ್ಕೆ ಮರ್ದು ಕೊಡ್ತಾರ ಇತ್ತೆಟ್ ಒಂಜಿ 10,000 ಜನ ಜಾಸ್ತಿ ಕೊಡ್ತೇತಂದ್ರೆ 10,000 10,000 ಅತ್ತು ಜಾಸ್ತಿ ಆವು ಏತು ಅಣ್ಣ. ವರ್ಷ ಹಿಡ್ದು 27 ವರ್ಷ ಅನ್ಕೋರ ಶುರು ಅಂತದ್ದು ಹ. 10,000 ಅತ್ತು ಜಾಸ್ತಿ ಆವು ಹ. ಒಂಜಿ ಅಂದಾಜಿತ ಪನ್ಪುಣೇನು 10,000 ಓಕೆ ಈ 10,000 ಜನ ಏತು ಸಾವಿರ ಜನ ಕುಡ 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 ಬರ್ಪೇರು ಕೂಡ ಕೂಡ ಅಂದ್ ಬರ್ಪಿಜೀರಿ ಏನದ ಆಯ್ತು ಮಲ್ಪೆಂದು ಗೆಂಡ ಅಕ್ಲೆಡ ಪನ್ಪ ವರ್ಷ ಗೊರ ಎರ್ನಿಕುಲು ಬತ್ತದು ಕೊನದು ಬೋಲೆ ಕೆಲವದಕ್ಲು ಒಂಜಿ 10 ವರ್ಷ ಎಲ್ಲ ಆಪುಂಡು ಶುರು ಅಂಡ ಹ್ಮ್. 10 ವರ್ಷ ಮುಟ್ಟ ದಾಲ ಶುರು ಆಪುಜಿ ಬೊಕ್ಕ ಹ್ಮ್. ಬೊಕ್ಕ ಕೆಲವದಕ್ಲಿಗೆ ಶರೀರ ಅವೆ ಬಂಡೈತೆ ಜಾಸ್ತಿ ಉಷ್ಣ ಶರೀರ ಅಂಡ ಉಪ್ಪುದಂಶ ಅಕ್ಲು ವರ್ಷ ಗೊರ ಬತ್ತ ನಿನ್ನ ಪತ್ತೊಂದು ಬೋಡು నేను బతందు ಅಂದು అయితే ఏతు దూరదక్ల బస్ ಸೇರು ಇನ್ನು ಮೈಸೂರು ಹಿಡ್ದು ಬರ್ಪೇರು ಕುಡ್ಲ ಬರ್ಪೇರು ಬೆಂಗಳೂರು ಹಿಡ್ದು ಬರ್ಪೇರು ಬೊಕ್ಕ ಫಾರಿನ್ಗ್ ಹೊರ ಬತ್ತಂದ 3 ಲೀಟರ್ ಮರ್ತು ಬತ್ತಂದು ಹೋಗ್ಪೇರು ಮೂಜಿ 3 ಲೀಟರ್ ಬಂಡ ಜಾಸ್ತಿ ಕೊನಾರ ಜಾಸ್ತಿ ಕೊನಾರ ಆಪಿಜಿ ಜತೆ ಆಪುಜಿ 3 ಲೀಟರ್ ಕೊನಾರ ಹಾ. ఏ జన ఫారిన్ కొన పేరు ದಾಲ ಒಂಜಿ 10-50 ಜನ ಜಾಸ್ತಿ ಕೊನೋದು ಇಪ್ಪೇರು ಇತ್ತಾರೆ ಪೂರ. ಸೈಬರ್ ನಕ್ಲು ಪೂರ ಬಸ್ತಂಡ ಹ್ಮ್. ಬೊಕ್ಕ ನಮ್ಮಕ್ಲ ಸೈಬರ್ ನಕ್ಲು ಪೂರಕ್ಲ ಬರ್ಪೇರು ರೋಗ ಮಾತ್ರ ಕೊಂಚ ಮಾತೆರೆ ಗೊಂಜಿ ಅಂದಂದು ಕೊನಪೇರು ಪಂಡ ಅವಳು ಲಕ್ಷ ಆಟ್ಲೆ ಖರ್ಚು ಮಲ್ತು ಬರ್ಪೇರು ಫಾರಿನ್ ಹ್ಮ್. ನಮ್ಮನ ಮೂಲು ಸಿಂಪಲ್ ಆಪುಂಡು ಹ್ಮ್. ಯಾನ್ ಮನ್ಪುಲ್ ಅಂಚನೆ ಆಸ್ಪತ್ರೆಗೆ ಪೊಕ್ಕಡಿ ಜಂದ ಕಾಸು ಪಾಡ್ ನೋಡ್ಚಿ ಹ್ಮ್. ಒಂಜಿ ನಮಕೊಂಜಿ ಪಾಡ್ನ ಒಂಜಿ ಪ್ರಯೋಜನ ಬಿಡತ್ತೆ ನಮ್ಮತ್ತೆ ಬದುಕೋಡ್ದಂಡ ಲಕ್ಷ ಆಟ್ಲೆ ಪಾಡ್ಬ ನಂಕೊರ ಜೀವ ಬದುಕಡಂದು ಎಲ್ಲ ದುಡ್ಡು ಮಲ್ಪೊಳ್ಳಿಂದು ಅಂಚಂದತ್ತು ಅಂಚಾಯ್ಕ ಈ ಮರ್ದು ದೆತೊಂದು ಜನಕ್ಲು ತೂವೋಡು ಐತೆ ಸರಿ ಎಂಕ್ಲೆಗ್ ಒಂಜಿತೆ ಒಂಜಿ ಮರ್ದು ಓಡು ಬತ್ತ ಎಂಕ್ಲು ಬನ್ನಂಗ ಏತು ಪತ್ತೊಂದು ಬರೋಡು ಕಾಸು ಅವು ಪನ್ಪುಜಿ ಸರ್ ಅವು ಏನು ಪುದಾರ್ ದಿತ್ತಜ್ಜಿ ಕೈಟ್ ದೆತ್ತೊಂಜಿ ಅವು ಆಕಲು ಕೊರ್ನವ ಅವಳು ದೇವರ ತಟ್ಟೆ ಹಿಡ್ದು ಇಪ್ಪುನ ಹ್ಮ್. ಅಂದ್ ಐಕದಾಲ ಅಂದು ಏತು ಆತು ದಾಲೆ ದಾಲೆಜ್ಜಿ ಬೊಕ್ಕ ಗಂಟು ಬೇನೆಗೆ ಎಣ್ಣೆ ಕೊರ್ಪೆ ಹ್ಮ್. ಏನು ಅವು ಅಕಲೆಣ್ಣೆ ಕೊಂಡ್ರ ಅನ್ಬಿಡು ದಯಮಂಟ ಕಾಸು ನೋಡತ್ತೆ ಎಣ್ಣೆದ ಕಾಸು ಎಣ್ಣೆಗೆ ಜಾಸ್ತಿ ಐತೆ ರೇಟ್ ಹ್ಮ್. ಆಯ್ಕೆ ನಾನು ಎಣ್ಣೆದ ನಿಕ್ಲೆ ಬತ್ತಂದಲ್ಲಿ ಏನು ಬೆಚ್ಚ ಮಲ್ತು ಕೊರ್ಪೆ ಅಂತ ಅನ್ಪುಣ ಗಂಟು ಬೆನೆ ಅಂದ್ ಇದು ಬೆಚ್ಚ ಮಲ್ತು ದೀತನ ಎಣ್ಣೆ ಕೊರ್ಪು ಬೆಚ್ಚ ಮಲ್ತನ ದೀತ್ರ ಮಂಡಕ್ಕೆ ರೇಟ್ ಕೊನೋಡ ಬಿಡತ್ತೆ ಏನು ಬಾಯಿ ಜೊತೆ ಬಾಯಿ ಬಿಡ್ತು ಪನ್ಪು ಜೊತೆ ಈತೆ ಗುರ್ಲೆಂದು ಅಂಚ ಅವು ದೇವರನ್ನ
ತಟ್ಟೆದ ಯಾರ ಶುರು ಮಾಡ್ತಾಂಡು ಏನ್ ಪುದರ್ ದಿಪ್ಪುಜಿ ಇನ್ ದುಡ್ಡು ಆತೆ ಕೊರ್ಲೆ ಈತೆ ಕೊರ್ಲೆ ಏನ ಮರ್ದಿಗ್ಲ ಬುದಾರಿ ಎಜ್ಜಿ ಈರ್ನಾನೇ ಬುದಾರಿ ಅಂದ್ ಎನ್ನನೆ ಬುದಾರ್ ಸಂಜೆ ಒಳಗೆ ಎನ್ನನೆ ಬುದಾರ್ ಮರ್ದಿಗ್ಲ ಬುದಾರಿ ಎಜ್ಜಿ ಐತೆ ನಿಖಲ್ ಸುಮಾರು ಐಟಮ್ ಪಂಡರ್ ವಾರ ವಾರ ಎಂಚ ಎಂಚ ಮಲ್ಪುಡು ತಜಂಕ್ ತಿನ್ನೋಡು ಅವು ತಿನ್ನೋಡು ತಿನ್ನೋಡು ಇತ್ತದ ನರಮನ್ ಎಂಚ ದಾಯ್ದ ಮಾತ ನಿನ್ ಪೇರು ಇತ್ತೆ ಕೋರಿ ಮೀನು ಕಬಾಬ್ ಉಂಡ ಅವು ಉಂಡ ಅವು ಮಾತ್ರ ಬುಡ್ನ ಬುಕ್ಕದಲ್ಲ ಬೊಕ್ಕ ಇರ್ನ ಉಂಡೆ ಮಾತ್ರ ಊರೆಲ್ಲ ಉಂಡು ಅವು ಬಾರಿ ರುಚಿ ಆತಿ ಅದೇ ಅವು ರುಚಿ ಇತ್ತೆ ಉದಾಸೀನ ಪೂಜ ಗುಡ್ಡೆ ಪೋದು ಕಿನ್ಕೊಂದು ಬರ್ರ ಕೊಡಿ ಪುರ ಹ. ಇತ್ತೆ ಪೋಪ್ನ ಏರುಂಡು ಎಂಕ್ಲ ಹಾಲುಂಡು ಜದಲ ಪೂರ ಮಲ್ಸನ ತಿಂತ ನಾವು ಎಂದು ಅಂದ್ ಅಂದ್ ಇತ್ತೆಲ್ಲ ಗುಡ್ಡೆ ಹಿಡ್ಬೋದು ನಿಖಲ್ ಕಿನ್ಕೊಂಡ್ ಬರ್ಪಾರದ ಬರ್ಪ ಬರ್ಪ ಹ್ಮ್. ಎಂಗ್ಲೆ ಗುಡ್ಡೆ ಕೈತಲ್ಲ ಉಂಡತೆ ಹ್ಮ್. ಅಂಚ ತಿಕ್ಕುಂಡು ಎಂಗ್ಲೆ ಕೊಡಿಕ್ಕುಲು ಇತ್ತೆ ಮಸ್ತ್ ಕಡೆಟ್ ಗುಡ್ಡೆಜ್ಜಿ ಪೂರಾ ತೋಟ ಪೂರಾ ಒಂದು ಖಂಡನ್ ಪೂರ ದೆತ್ತರ ಪೂರ ಹೆಸರು ಈ ಕೊಡಿಕ್ಲು ತಿಕ್ಕುಂಡ ಹಾ ಕೆಲವು ಗೊಡ್ಡು ಉಂಡು ಸರ್ ದೂರ ದೂರ ಬೋಂಡ ಕೆಲವು ಗೊಡ್ಡು ದೂರ ದೂರ ಉಂಡು ಮರ್ದು ಏತು ದೂರ ಬೋಡವು ದೂರ ಅಂಕ್ಲು ಚೆನ್ನ ಮಗೆ ಬಂಟೋಲ ಹಿಡ್ದು ಉಣದರ್ಪೆ ಉಪ್ಪಿನಂಗಡಿ ಬಂಡು ಉಪ್ಪಿನಂಗಡಿ ಬತ್ತಾರಪೆ ಹ್ಮ್. ಮರ್ದು ಮತ್ತ ಕೊನದರ್ಪೆ ಹ್ಮ್. ಎಂಕ್ಲೆ ಎಂಕ ಗಾಡಿ ಒಂಜಿ ಗೊತ್ತುಜ್ಜಿ ಅಂಚ ದೂರ ದೂರ ಬಾರಿ ಎಂಕ್ ಗೊತ್ತು ಆಪುಜಿ ಗಾಡಿ ನಡತೆ ಬೋಡು ಹ್ಮ್. ಅಂಚ ಮಗೆ ಬತ್ತಾರಪೆ ಆತ ಇದೆ ಈ ಜನಕ್ಲು ಬರ್ಪೇರು ಒಂಜಿ ಏತ್ ಪೊರ್ತುಗು ಇಡೆ ಬರುಡು ಅವು ಅಂಚೆ ದಾಲೆಜ್ಜಿ ಟೈಮ್ ಇಜ್ಜಿ ಟೈಮ್ ಒಂದು ಇಜ್ಜಕ್ಲೆ ಯಾನು ಕಾಣೆ ಲಕ್ಕನಾಗನೆ ಇಪ್ಪೇರು ಅವ್ರವ್ರ ಹ್ಮ್. ಅಂಚ ಬರ್ಪೇರು ಬರೊಂದು ಇಪ್ಪೇರು ಮಧ್ಯರಾತ್ರಿ ಮಿನಿ ಎರಡ ಬತ್ತನ ಉಂಡು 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 ಮಸ್ತ್ ಜನ ಉಂಡು ಅಂದ? ಬಣ್ಣ ಆಸ್ಪತ್ರೆ ಇಂಜೆಕ್ಷನ್ ತೆಚ್ಚಪ್ಪ ಅವ್ರು ನೆಟ್ ಉಂಡು ಪಕ್ಕ ಬೇನೆ ಕಮ್ಮಿ ಆಪುಂಡು ಇತ್ತೆ ಕೆಲವು ದಕ್ಲು ಯಾನ್ ದೇವ್ರನ್ನೇ ನಮ್ಮದು ಕೊರ್ಪುನ ಅಂದ್ ಈರ್ನ ಲೆಕ್ಕನೆ ಪನ್ಪೇರು ಐತೊಟ್ಟು ಪನ್ಪೇರು ಶುಕ್ರವಾರ ಅಂಗಾರೆ ಐತಾರ ಮಾತ್ರ ಕೊಟ್ನ ಅಂಚ ಎಲ್ಲ ಉಂಡ ಇಜ್ಜಿ ಇಜ್ಜಿ ದಾಯವಂಡ ಸೀರಿಯಸ್ ಇತ್ತನೆ ಒಂದು ಸೈತಂಡ ಪಣ್ಣೇನು ಕಾಪೇರಾಪುಂಡೆ ಐಕ್ ಬಣ್ಣಗ ಹಾಕ್ಲೆ ಕೊರೋಡೆ ಮರ್ದಗ್ ಟೈಮ್ ಇಜ್ಜಿ ಟೈಮ್ ಇಜ್ಜಿ ಸಿಂಗೋಡೆ ಎಂಕ್ಲೆಗ್ ಮರ್ದ್ ಸಿಂಗೋಡೆ ಒಂಡದ ಇಜ್ಜಿ ಸಿಂಗೋಡೆದಲ್ಲ ಬರ್ಪೇರು ಅಂಚ ಐತೆ ಬೇರೆ ಇಜ್ಜಿಂದ ನೀರು ಕೊರ್ಪ ಪಂಡ ವಾಪುರ್ ತೊಡ್ಲ ಬರ್ಪೇರು ರಾತ್ರಿಗ್ಲ ಬರ್ಪೇರು ಎಂಕ್ಲು ಕೊರ್ಪುಜಿಂದ ಒಂದು ಅಲಜ್ಜಿ ರಾತ್ರಿ ಲೆಕ್ಕ ಬಾ ಫಂಕ್ಷನ್ ಬೋರ್ಡೆಲ್ಲ ಹೋಗುಜಿ ಒರಿ ಬೋರ್ಡೆ ಇಲ್ಲ ಇಲ್ಲಲ್ ಬೋಡಿ ಏನಾಡಾರ ಒರಿ ಏರ್ಲ ಕುಲ್ಲುದೆ ಓಪನ್ ಒಯ್ಟೆ ಓಪನ್ಡಲ್ಲ ಇತ್ತೆ ಇರೆಗೊಂತ ಈ ಮರ್ದು ಪೂರ ಕೊರ್ರ ಶುರು ಮಾಡ್ತಾನೆ ಹಿಡಿದ ಬೇರೆ ಎಂಕ್ ಫಂಕ್ಷನ್ ಬೇರೆ ಆಪ್ಜಿಂದ ಬೆಚ್ಚೊಂಡ ಇಜ್ಜಪ್ಪ ಇಜ್ಜಿ ಇಜ್ಜಿ ಎಂಕ್ಲು ಕುಲ್ಲು ಬರಟ್ ಜನ ಏರಾಂಡ್ಲ ಒರಿ ಆಂಡಲ್ಲ ಇಜ್ಜಿ ಕುಲ್ಲು ಬಾ ಕುಲ್ಲು ಬಾ ಇತ್ತೆ ಈರೆಗ ಬೇಜಾರು ಛೇ ಇನಿ ಒಂಜಿ ಡಿನ್ನರ್ ಇತ್ತಂದು ಇಜ್ಜಿ ನಾಲೆಜ್ಜಿ ಮೆಹಂದಿ ಇಜ್ಜಿ ನರಮನೆ ಬೋಡತ್ತೆ ನಂಕ್ ನರಮನೆ ಬದುಕ ಓಡತ್ತೆ ದುಬ್ಬು ಹ. ಅಂಚ ಇತ್ತೆ ಈ ತೋರ್ಸೋಡ್ ದಿಂಚಿ ಮಲ್ತೊಂದುಲ್ಲರು ಎಂಚ ಉಂಟು ಜೀವನ ತೊಂದರೆ ಅಜ್ಜಿ ಜೀವನ ತೊಂದರೆ ಅಜ್ಜಿ ಹ್ಮ್. ನಿಜವಾದ ತೊಂದರೆ ಅಜ್ಜಿ ಯಾನೊಂಜಿ ಅಯ್ಯಪ್ಪನ ನಂಬಿ ನಡೆದ ಬೊಕ್ಕ ಈ ಮರ್ದು ಕೂರ ಶುರು ಮಾಡ್ತಾ ನಡೆದ ಬೊಕ್ಕ ಹ್ಮ್. ಎಂಗ್ಲಿ ತೊಂದರೆ ಅಜ್ಜಿ ಓವುಲ ಒಯ್ಕಲ ತೊಂದರೆ ಅಜ್ಜಿ ಒಯ್ಕಲ ತೊಂದರೆ ಅಜ್ಜಿ ಕಾಸ ಕಟದಿ ಪುನ ಕೊಡ್ಚಿ ಒಂಜಿ ಕೃಷಿ ಒಂಜಿ ಇಲ್ಲು ಲೆಕ್ಕದಂತಾರೆ ಅವು ಮಾತ ತೊಂದರೆ ಅಜ್ಜಿ ಅವು ನೆಟ್ಟೆ ಜೀವನ ಎಂಕ್ಲ ಆತು ಈ ಮರ್ದು ಕೊರ್ರ ಶುರು ಮಲ್ತಿಬುಕ ಮುಂದೊಂಜಿ ಘಟನೆ ಎಂಕ್ ಬಾರಿ ಮರಪರ ಒಂದು ನಾನು ಪನ್ಪಣವು ಮರಪರ ಒಂದೇ ಸರ್ ಬಂಡ ಮರ್ದದ ಒಂಜಿ ಮರಪರ ಒಂದು ನಂಜಿ ಬಂಡ ಏನು ಎನ್ನ ಜೀವ ನೋಡು ಎನ್ನ ಅಪ್ಪ ಅಮ್ಮಗ ಪುಟ್ಟುದು ಒಂದೊಂಜಿ ಕೊರ್ರ 10 ಜನ ಬದುಕೈತೆ ಅವೇ ಒಂಜಿ ಎಂಕ್ ಮನಸ್ಸು ಖುಷಿ ಇತ್ತೆ ಮರ್ದು ಪತ್ತೊಂದು ಪೋಯಿನಕ್ಲು ಬರ್ಪಿರತ್ತೆ ದಾದ ಮನ್ಪೇರು ಬತ್ತದು ಕಮ್ಮಿ ಉಂಡು ಬಾರಿ ಖುಷಿ ಉಂಡು ಮರ್ದು ಆಸ್ಪತ್ರೆ ಎಂಕ್ಲು ಆತು ಗುಲ್ಗುಸು ದೀಪೇರು ಈತು ಗುಲ್ಗುಸು ದೀಪೇರು ಬಿಲ್ ಮಲ್ಪೇರು ಮನ್ಪೇರು ಆಸ್ಪತ್ರೆ ಪೋಯ್ ಬಿಟ್ಟು ನಮ್ಮ ಅಕಲ್ನ ಕರ್ತವ್ಯ ಮಲ್ಪೋಡೆ ಎಂಗ್ಲೆ ಬಾರಿ ಖುಷಿ ಆಪುಂಡು ಮನ್ಪೇರು ಜನಕ್ಕಲು ಇತ್ತೆ ಈರು ಏತ್ ದ ಕಾಲು ಊರದೆ ಪೋರ್ ಒಂಜಿ 30 40 mm ದ ಕಲ್ಲು ಗ್ಯಾರಂಟಿ 40 mm ದ ಕಲ್ಲು ದೆಪ್ಪೊಡು ಆಜಿ ತಿಂಗೊಲ್ಲ ಮರ್ದು ಮಲ್ಪೋಡು ಇಜಿಂಡೈಕ್ ಎನ್ನ ಒಂಜಿ ವಾರ ಅಂದುಂಡು 3 ವಾರ 7 ವಾರ 9 ವಾರ ಅಂಚ ಇತ್ತೆ ಈ ಕೋರಿ ಮೀನ್ ತಿಂದು ಕೆಲವುದಕ್ಲೆ ಕೋರಿ ಮೀನ್ ತಿಂದು ಜಿನ ಆಪುನ್ ನೆಜ್ಜಿ ಅಕಲೆಗೆ ಎಂಚ ಅಕ್ಲು ಬುಡೋಡೆ ಬುಡೋಡೆ ಅವು ಬುಡೋಡು ಓ ಮಾತ ಬಿಡುಡು ಕೋರಿ ತೆತ್ತಿ ಬೊಂಡ ಬೊಕ್ಕ ನಮಕೊಂಜ ಅಭ್ಯಾಸ ಉಂಡು ಇಪ್ಪುಂಡು ಮನುಷ್ಯಗ್ ಅಂಚ ಗಂಗಸರ ಬುಡೋಡು ಬಾಜೆಲ್ ಬುಡೋಡು ಬಾಜೆಲ್ ಬುಡೋಡು ಐತೆ ಅಕ್ಕ ಎಂಜಿನ ಮಾತ ತಿಂಡ್ರ ಬಲ್ಲಿ ಎಂಜಿನ ಮಾತ ಮಲ್ಪರ ಬಲ್ಲಿ ಬನ್ಲಿ ಈರ್ ಬನ್ಲಿ ಪನ್ಪುನ ಕೋರಿ ಕೆತ್ತಿ ಬೊಂಡ ಕಾಪಿ ಬರ್ರಲ್ಲಿ ಕಾಪಿ ಉಷ್ಣತೆ ಆತೆ ಕಾಪಿ 4 ಬಗೆ ಒಟ್ರಸು 4 ಬಗೆ ಗಂಗಸರ ಅವು ಇಜ್ಜೆ ಗಂಗಸರ ಮರ್ದೆಲ್ಲ ಕೊರ್ಪುಜಿ ದಯವಂಡ ಪುದರ ಆಲಪುಂಡು
ಅಂದ್ ಎನ್ನು ಆರು ನೆನ್ಲ ಬರ್ದ ಇಲ್ಲ ಬರಿಯರ್ ಅಂದ ಬೊಕ ಕಲ್ಲು పోతుంది ಒಂಡೆರ್ರೆ ಮಸ್ತ್ ಮರ್ದ ಗೆಡ್ಡ ಬುದರುಂಡು ಹಾ. ಇಡೀ ಪ್ರಪಂಚಡು ನಮ್ಮನ ನೆಟ್ಟು ಪೂರ ಇಡೀ ಉಂಡು ಪುದರ್ ಉಂಡು. ಬುದರ್ ಹಾ. ಓಲ್ಗೆ ಎಂಡಲ ಎನ್ನ ಬುದರ್ ಪನ್ಪೇರು ಸ್ಟೋನ್ ಎನ್ನ ಪುದರ್ ಬೊಚ್ಚಿ ಸ್ಟೋನ್ ಮರ್ದು ಬರ್ಪುರ ನೆಡ್ಲು ಒಲ್ಪಗೆ ಎನ್ನ ಪನ್ಪೇರು ಹಾ. ಅದಾನ ರಿಕ್ಷಾದಕ್ಲೆ ನಂಚೆನೆ ಕೇನೊಂದು ಬರ್ರ ಅನ್ಪುಡು ಓಕೆ ಈತ ಇರೆಗ್ ಒಂಜಿ ಬೇನೆ ಒಂದೊಂಜಿ ಎಂಕಲ್ನ ಜೀವನಡು ಒಂದೊಂಜಿ ಬಾರಿ ಬೇನೆದ ಒಂಜಿ ಸಂದರ್ಭ ಒಂದೇನು ಎಂಕ್ಲೆ ನೆನಪ ಬೇಜಾರ್ ಆಪುಂಡು ಪನ್ಪಂಚಿತ್ತ ಒಂಜಿ ಘಟನೆಲು ಮಿನ್ನಿದ ದಾಂಡಲ ಉಂಡ ಪಂಡ ಅನ್ನಜ್ಜಿ ಮೂಲ್ ಬತ್ತದ ನಕ್ಲು ಪುಡೇರ್ ಬೇರು ಬೇನೆ ನೆಟ್ ವಿಷಯಡು ಹ್ಮ್. ಪಂಡ ಬೇನೆ ಪಂಡ ಕಂಡವಾಟೆ ಪುಡೇರ್ ಒದಿಪ್ಪೇರು ಒಂಜಿ ಅರ್ಧ ಗಂಟೆ ಕುಲ್ಲ ಬೇನೆ ಮರ್ತು ಕೊರ್ದು ಬರ್ದು ಕುಲ್ಲ ಬೇಕಲೆ ಅಪ್ಪ ಒಂಜಿ ಅರ್ಧ ಗಂಟೆ ಕುಲ್ಲದಾನು ఒక ತೆಲ್ತೊಂದು ಪೋಪೇರು ಅಕ್ಲು ಬುಲ್ತೊಂದು ಬತ್ತನಕ್ಲು ತೆಲ್ತೊಂದು ಪೋಪೇರು ಬುಲ್ತೊಂದು ಬತ್ತನಕ್ಲು ತೆಲ್ತೊಂದು ಪೋಪೇರು ಹೇಳ್ತೊಂದು ಈತೆ ಮಸ್ತ್ ಜನ ಬತ್ ಪನ್ಪೇರು ಬೇರೆ ಎಂಕ್ಲೆನ್ ಬದುಕೈರಂದ ಅಪಗ ಇರೆಗ್ ದಾದ ಅನ್ಸೊಂಡು ಖುಷಿ ಅಪ್ಪನೆಂಗ್ ಹಾ. ಪಂಡ ನಮ್ಮನ ಮರ್ದಾಗ್ಲಿ ನಡತಂದ ಆಂಡು ಖುಷಿ ಆವಡತಿ ಹಾ. ಜಾತಿ ಇರೆಗು ಗೊತ್ತಿತ್ತು ನಾ ಮರ್ತು ವಿನಿ ಚೂರಲ್ಲ ಚೂರ್ ಪಂಡ ಮೆರ್ಸು ಕರ್ರದ್ರ ಮಲ್ತಿನಕ ಪೂರ ಗೊತ್ತಾಂಡೆಂಕ್ ಪಂಡ ನೆಡ್ದೆ ಗೊತ್ತಾಯ್ತು ಅರಡ್ದೆ ಗೊತ್ತಾಯಿ ನರ್ಕೊಣತ್ತು ಮಾತ್ರ ರೆಡಿ ಮಲ್ತಿನೇನು ಪಂಡ ಅರಿ ಇಪ್ಪು ಜರತ್ತೆ ಅವ್ರ ಇಟ್ಟರ ಗುರು. ಪೋಡಾಂಡು ಅಂದ್ ಹಾ? ಅಂದ್ ಗುರು ಅದ ಅಂದ್ ಅಂದ್ ಈರ್ ಒಯ್ಕ್ ಮಾತ ಮರ್ದು ಗೊರ್ಪದ ಕಿಡ್ನಿ ಸ್ಟೋನು ಹ್ಮ್. ಬೊಕ್ಕ ಮೂಲವೇದಿ ಹ್ಮ್. ಮೂಲವೇದಿ ಪೈಲ್ಸ್ ಫೈಲ್ಸ್ ಪೈಲ್ಸ್ ಕೆಲದಕ್ಲೆ ಮೂಲವೇದಿ ಉಂಡ ಗೊತ್ತಿಪ್ಪು ಪೈಲ್ಸ್ ಫೈಲ್ಸ್ ಪೈಲ್ಸ್ ಬೊಕ್ಕ ಮಂಜಾಲ್ ಸಿಕ್ ಹ್ಮ್. ಬೊಕ್ಕ ಪುಣ್ಯನಕಲ್ನ ತಿಂಗೊಲ್ದ ಬಂಜುವೆನೆ ಅಂದ್ ಇಪ್ಪುಂಡು ಹಾ. ಐಕೋರ್ಪೆ ಹಾ. ಅವ ಗ್ಯಾರಂಟಿ ಮರ್ದ್ ಹ್ಮ್. ಬೊಕ್ಕ ಅಕ್ಲೆ ತಿಂಗಳು ಡೇಟ್ ಆಪೇರತೆ ಹ್ಮ್. ಡೇಟ್ ಅಕ್ಲೆ ಕೊಂಜಿ 7 ದಿನದ ಜಾಸ್ತಿ ಮೇರ್ದು ಬಾರ ಬಲ್ಲಿ ಹ್ಮ್. ಹ್ಮ್. ಕೆಲದಕ್ಲೆ 15 ದಿನ ಮತ್ತೆ ಅಂಚೆ ಪೋಂಡ ಅವು ಸೀಕ್ ಸೇರ್ನು ಹ್ಮ್. ಅಕ್ಲೆ 7 ದಿನ ಅತ್ತನ 5ನೇ ದಿನ ಬೋಡು ಹ್ಮ್. ಐಕ್ ಮರ್ದು ಉಂಡು ಐಕ್ ಮರ್ದು ಉಂಡು ಓಕೆ ಬೊಕ್ಕ ಪುಂಜನಕ್ಲೆ ಬೊಲ್ದು ಓಪುನ ಪುಂಜನಕ್ಲೆಂದ ಅವು ಕೆಲವು ಆನುಲೆಗ್ಲ ಇಪ್ಪುಂಡು ಪಡಿಕೆ ಆಯ್ಪುನಾಗ ಬೊಲ್ದೆ ಪೋಪುನ ಹ್ಮ್. ಅವು ಐಕ್ ಮರ್ದು ಉಂಡು ಹ್ಮ್. ಅಂದ್ ಈಶೆಗ್ ಮರ್ದು ಗೊರ್ಪದ ಅಂದ್ ಬೊಕ್ಕ ಗಂಟು ಬೇನೆಗೆ ಎಣ್ಣೆ ಗಂಟು ಬೇನೆ ಬೊಕ್ಕ ಸೂ ಮುಟ್ಟಿನೆಕ್ ಹ್ಮ್. ಸೂ ಮುಟ್ಟಿನೆಕ್ ಸೂ ದೆಪ್ಪುವೆ ಹ್ಮ್. ಬೊಕ್ಕ ಎಣ್ಣೆ ಬೆಚ್ಚ ಅಂತ ಕೊರ್ಪೆ ಎಣ್ಣೆ ಬೇಜ ಅಂದ್ ಅವು ಪೂರ ಗ್ಯಾರಂಟಿ ಬರ್ತಲು ಓಕೆ ಎಣ್ಣೆ ಹಾಕ್ಲೆ ಬದಾರೋಡು ಅಂದ್ ಎಣ್ಣೆ ಹಾಕ್ಲೆ ಬತ್ತಾರೋಡು ಸೂ ಮುಟ್ಟಿನೆಕ್ಕನ್ನ ಯಾನು ಪಂಡವು ರೆಡಿ ಮಲ್ತಾರು ರಪ್ಪ ರೆಡಿ ಮಲ್ತು ಕೊರ್ಪೆ ದಯವಂಡ ಆಕಲು ಬೊಕ್ಕರ ಕೊನತ್ತದು ಅನ್ನಗ ಅವಲು ಜೋರ ಆಪುನತೆವು ಹ್ಮ್. ಹಾಗೆ ಎಣ್ಣೆ ಯಾನ್ ಒಂಚೂರು ಪಾಡ್ದು ಹ್ಮ್. ಬೆಚ್ಚ ಮಲ್ತು ಕೊರ್ಪೆ ಪನ್ಪುಜೇನು ಕೆಲವು ನೆಟ ನೆರೆಗರತ್ತಾಗ್ಲಿ ದುಡ್ಡುಲ್ಲ ಆತಾಯ್ತು ಕೊರ್ಲೆಂದಿಲ್ಲ ಪನ್ಪುಜ ಪಿರಾನೆ ಕೊರ್ಪೆ ನಕ್ಲು ಅಂಚ ಕೆಲವು ಇರ್ನ ಉಚಿತ ಸೇವೆ ಎಲ್ಲ ಉಲ್ಲ ಮಲ್ಪೋಡು ದಯವಂಡ ನಮಕ್ಕಂಜಿ ನೆರೆಹರೆಂದು ಇಪ್ಪುಂಡತೆ ನೆರೆಹರೆತ್ತಾಗ್ಲಿ ಸೇವೆ ಮಲ್ಪೋಡು ಸೇವೆ ಮಲ್ಪ ಒಂಜಿ ಪುದಾರಿ ಇಪ್ಪುಂಡತೆ ಜನಕ್ಕುಲೆನ ಸಪೋರ್ಟ್ ಮಸ್ತ್ ಉಂಡೆಂಕ್ ಮಸ್ತ್ ಮಸ್ತ್ ಸಪೋರ್ಟ್ ಇತ್ತೆ ಪೋಯಿನ ಹಾಕಲೆ ಕಲ್ಲು ಪೂರ ಹೊಣತು ಬರ್ಪೇರ ಈತ್ ಮಲ್ಲ ಕಲ್ಲು ಕೊರ್ಪೇರು ಪೂರ ಇತ್ತ ದುಮ್ಮತ್ತಗ ಏನಡ ಸ್ಟಾಕ್ ಮೂಲ ಇತ್ತುಂಡು ಕೊನತ್ತು ಕೊರ್ನ ಕಲ್ಲು ಕುಪ್ಪಿಡು ಹ್ಮ್. ಪಂಡ ಇತ್ತ ಅವು ಮಿಕ್ಸಿ ಆತುಂಡು ಏನಡ ಇಜ್ಜಿ ಹ್ಮ್. ಬೊಕ ಇತ್ತ ತೊಜ್ಪದ ಅಕುಲೆ ಕೊನೊಪ್ಪೇರು ಹಾಕ್ಲೆ ಕೊನೊಪ್ಪೇರು ಹ್ಮ್. ಅಂಚ ಬೋಡು ಮಂಡದು ಕೊನೊಪ್ಪೇರು ಬೋರ್ಡ್ ಕೊನೊಪ್ಪೇರು ಆ ಮರ್ದ್ ಸುಗರ್ ಗ್ಲಾಪುಂಡ ಸುಗರ್ ಕಾಪುಂಡು ಸುಗರ್ ಬಾರಿ ಲಾಯ್ಕ್ ಆಪುಂಡು ಕಂಟ್ರೋಲ್ ಬರ್ಪುಂಡು ಸುಗರ್ ಮಸ್ತ್ ಜನ ಕೊನೊಪ್ಪೇರು ನೆನ್ನ ಸುಗರ್ ಹಾ. ಅಂದ್ ಪಂಡ ಆ ಮರ್ದನ್ ದಾಲ ಇಜ್ಜಿಂಡಲ ದೆತ್ತೊಂದು ಬರೋಲಿ ದೇತುನೊಳ್ಳಿ ಏರೆಗ್ಲ ದೇತುನೊಳ್ಳಿ ಎಲ್ಲಿ ಜೋಕ್ಲೆಗ್ಲ ಕೊರೊಲಿ ಎಲ್ಲಿ ಜೋಕ್ಲೆಗ್ಲ ಕೊರೊಲಿ ಗಾಯ್ತೆಗ್ ಜೋಕ್ಲಿ ಜೋಕ್ಲೆ ಪಂಡ ಆರೋಗ್ಯ ಸರಿ ಬರ್ಪುಂಡು ಈಗ ಬಡ ಬಡಾವು ಜಾಸ್ತಿ ಆಪುಂಡು ಜೋಕ್ಲು ಉಣ್ಪೇರು ಜಾಸ್ತಿ ದಪ್ಪ ಪೇರ ದಪ್ಪ ತೋರಾಪೇರು ಚೂರ್ ತೋರ ತೋರಾಪೇರು ಐನ್ ಪರ್ನ ತೋರಾಪೇರು ಆತ ಏತ್ ಬರುಡು ಇತ್ತೆ ಮಲ್ಲಕ್ಲೆ ಏತ್ ಬರುಡು ಮಲ್ಲಕ್ಲೆಗ್ ಒಂಜಿ ಗ್ಲಾಸ್ ದಿನ ಕ್ಲಾಸ್ ಉಂಡವ ಏತ್ ಮಲ್ಲ ಕ್ಲಾಸ್ ಒಂಜಿ ಕೊಂಡೆ ಒಂಜಿ ಕೊಂಡೆ ಒಂಜಿ ಕೊಂಡೆ. ಜೋಕ್ಲೆಗ್ ಜೋಕ್ಲೆಗ್ ಒಂಜಿ ಅರ್ಧ ಎಲ್ಲೇ ಜೋಕ್ಲೆ ಒಂಜಿ 5 ವರ್ಷದ ಜೋಕ್ಲೆ ಒಂಜಿ ಅರ್ಧ ಕೊಂಡೆ 5 ವರ್ಷ ತಿರ್ತಿ ಹಾಕ್ಲೆಗ್ ಒಂಜಿ ಕಾಲ್ ಲೋಟೆ ಕಾಲ್ ಲೋಟೆ. ಕಾಲ್ ಲೋಟೆ 5 ವರ್ಷ ಮಿತ್ತ ಹಾಕ್ಲೆಗ್ ಅರ್ಧ ಕೊಂಡೆ ಅರ್ಧ ಕೊಂಡೆ ಮಲ್ಲ ಹಾಕ್ಲೆಗ್ ಒಂಜಿ ಕೊಂಡೆ ಒಂಜಿ ಕೊಂಡೆ ಹ್ಮ್. ನಾವು 7ನೇ ಕ್ಲಾಸ್ ನಕ್ಲೆಲ್ಲ ಬರ್ಪುಂಡು ಈ ಸ್ಟೋನು ಹಾ 7ನೇ ಕ್ಲಾಸ್ ಜೋಕ್ಲೆಗ್ಲ ಬರ್ಪುಂಡು ಸ್ಟೋನ್ ಏಳ್ನೆ ಈತ ಎಲ್ಲಿ ಹಾಕ್ಲೆಗ್ ಅಂದಂದು ಬರ್ಪುಂಡು ಕಲ್ಲುದ ಕಾಟ ಅಂದ್ ಮತ್ತೆ ಅಂದ್ ಹ್ಮ್. ಮಸ್ತ್ ಎಲ್ಲೇ ಜೋಕ್ಲ ಲೆತಾತು ಮಸ್ತ್ ಜನ ಬರ್ತೇರು ನಾಟಿ ವೈದ್ಯ ಸಂಜೀವ ದೇವಡಿಗ ಮತ್ತು ಅವರ ಧರ್ಮಪತ್ನಿ ಚಂದ್ರಾವತಿ ಅವರ ಮಾತು ಬಹಳ ವಿಶೇಷವಾಗಿ ಇವರಿಗೆ ಹಲವಾರು ಕಡೆ ಸನ್ಮಾನ ಆಗಿದೆ ಮತ್ತು ಹಲವಾರು ಜನ ಇವರನ್ನು ನಂಬಿ ಇಲ್ಲಿಗೆ ಬರ್ತಾರೆ ಜೊತೆಗೆ ಪ್ರತಿ ವರ್ಷವೂ ಇಲ್ಲಿಂದ ವಿದೇಶಕ್ಕೆ ಮದ್ದನ್ನ ತೆಗೆದುಕೊಂಡು ಹೋಗಿ ವಿದೇಶದಲ್ಲಿ ಬೇರೆ ಬೇರೆ ಉನ್ನತವಾದಂತಹ ಉದ್ಯೋಗದಲ್ಲಿರುವವರು ಈ ನಾಟಿ ವೈದ್ಯನನ್ನ ನಂಬಿಕೊಂಡು ಬದುಕಿರುವಂತದ್ದಿದೆ ಅದರ ಜೊತೆಗೆ ಬಹಳಷ್ಟು ಜನ ಕಲ್ಲು ಹೋದಂತ ಕಲ್ಲನ್ನು ಹಿಡ್ಕೊಂಡು ಬಂದು ಇಷ್ಟು ದೊಡ್ಡ ಕಲ್ಲಿತ್ತು ನನ್ನ ಹತ್ರ ಅನ್ನುವಂಥದ್ದನ್ನ ತೋರಿಸುವಂತವ್ರು ಇದ್ದಾರೆ ಆದರೆ ಇವರು ಹೇಳುವಂಥದ್ದು ನಾನು ಹೇಳುವ ಪಥ್ಯವನ್ನ ಮಾಡಬೇಕು ಪಥ್ಯವನ್ನ ಮಾಡಲೇಬೇಕು ಆ ಪಥ್ಯವನ್ನ ಮಾಡಿದ ನಂತರವೇ ಈ ಮದ್ದನ್ನು ತೆಗೆದುಕೊಂಡ್ರೆ ಯಾವುದೇ ಕಾರಣಕ್ಕೂ ಇಲ್ಲಿ
ವಿಫಲತೆ ಆಗೋದಿಲ್ಲ, ಸಫಲತೆ ಆಗ್ತದೆ ಅನ್ನುವಂಥದ್ದನ್ನು ಹೇಳ್ತಾ ಇದ್ದಾರೆ. ಅದರ ಜೊತೆಗೆ ಇವರಿಗೆ ಹಲವಾರು ಕಡೆ ಸನ್ಮಾನಗಳಾಗಿವೆ. ಮುಂದೆಯೂ ಕೂಡ ಇವರ ಕೈಗುಣ ಮತ್ತು ಬಾಯಿಗುಣ ಹೀಗೆ ಇರಲಿ, ಮತ್ತಷ್ಟು ಜನರಿಗೆ ಇವರು ನೆರವಾಗ್ತಾ ಇರಲಿ, ಬಹಳಷ್ಟು ಜನರಿಗೆ ಇವರು ಬದುಕು ಕೊಟ್ಟಿದ್ದಾರೆ ಅಂತ ಹೇಳ್ಬೋದು. ಬಹಳ ಒಂದು ಮಾತು ಹೇಳಿದ್ರು, ಆ ಅಳ್ತಾ ಬಂದವರು ನಗ್ನಗ್ತಾ ಹೋದಂತ ಇತಿಹಾಸ ಇದೆ ಅಂತ. ಅದರ ಜೊತೆಗೆ ಇಲ್ಲಿ ಒದ್ದಾಡ್ತಾ ಬಂದು ಇಲ್ಲಿ ನೆರಳಾಡಿದವರು ಕೂಡ ಇದ್ದಾರೆ. ಅವರಿಗೆ ಮದ್ದು ಕೊಟ್ಟು ಅವರನ್ನ ಸಮಾಧಾನ ಪಡಿಸಿ ಅವರನ್ನ ಸಾಂತ್ವನಗೊಳಿಸಿ ಅವರು ಮತ್ತೆ ನಗನಗ್ತಾ ಇಲ್ಲಿಂದ ಹೊರಟು ಹೋದಂತಹ ಘಟನೆಗಳಿದಾವೆ. ರಾತ್ರಿ 3 ಗಂಟೆಗೆ ಬನ್ನಿ ಅಥವಾ ಎಷ್ಟೋ ಹೊತ್ತಿನಲ್ಲಿ ಬನ್ನಿ, ಮದ್ದು ಕೊಡ್ತೇವೆ ನಾವು, ಪ್ರತಿದಿನದ ಮದ್ದು ಪ್ರತಿದಿನವೂ ಕೂಡ ತಯಾರು ಮಾಡ್ತೇವೆ ಅಂತ ಹೇಳ್ತಾ ನಮ್ಮ ಜೊತೆಗೆ ಮಾತನಾಡಿದ್ದಾರೆ. ಬಹಳ ವಿಶೇಷವಾಗಿ ನಾಟಿ ವೈದ್ಯರನ್ನ ಗುರುತಿಸುವಂತ ಈ ವಿಶೇಷ ಕಾರ್ಯಕ್ರಮ. ನಮ್ಮ ಜೊತೆಗೆ ಇರುವಂತಹ ಸಂಜೀವ ದೇವಾಡಿಗರು ಮತ್ತು ಚಂದ್ರಾವತಿ ಅವರಿಗೆ ಇಬ್ಬರಿಗೂ ಕೂಡ ಧನ್ಯವಾದ ನಮ್ಮ ಜೊತೆಗೆ ಮಾತನಾಡಿದ್ದಕ್ಕೆ. ಒಂದು ಅವರು ತುಳುವಲ್ಲಿ ಮಾತಾಡಿದ್ರು, ಅದಕ್ಕೋಸ್ಕರವಾಗಿ ನಾನೀಗ ಕನ್ನಡದಲ್ಲಿ ಹೇಳ್ತಾ ಇದ್ದೇನೆ. ಯಾರಿಗಾದ್ರೂ ಮೂಲವ್ಯಾಧಿ, ಹಳದಿ ರೋಗ ಅಥವಾ ಕಿಡ್ನಿ ಸ್ಟೋನ್ ಇತ್ಯಾದಿಗಳಿಗೆ ಮದ್ದು ಬೇಕಾದಲ್ಲಿ, ಗಂಟು ನೋವಿಗೆ ಎಣ್ಣೆ ಬೇಕಾದಲ್ಲಿ ಇವರನ್ನ ಸಂಪರ್ಕಿಸಬಹುದು. ಯಾಕೆ ಅಂತಂದ್ರೆ ಇವರ ಮದ್ದಿನಿಂದ ಗುಣವಾದವರು ಸಾವಿರಾರು ಮಂದಿ, 10,000ಕ್ಕೂ ಅಧಿಕ ಮಂದಿಗೆ ಮದ್ದು ಕೊಟ್ಟಂತ ಇತಿಹಾಸ ಇರುವಂತಹ ಸಂಜೀವ ದೇವಾಡಿಗರು ನಮ್ಮ ಜೊತೆಗೆ ಮಾತನಾಡಿದರೆ. ಅವರಿಗೆ ಧನ್ಯವಾದ ಹೇಳ್ತಾ ಈ ವರದಿಯನ್ನ ಕೊನೆಗೊಳಿಸ್ತಾ ಇದೀವಿ. ಪುಷ್ಪರಾಜ್ ಶೆಟ್ಟಿ, ಶಕ್ತಿನಗರ, ಗುರುವಾಯನಕೆರೆ ಮತ್ತು ಪಂಚೇಶ್ ಚಾರ್ಮಾಡಿ ಜೊತೆಗೆ ದಾಮೋದರ ದುಂಡೋಲೆ, ಸುದ್ದಿ ನ್ಯೂಸ್, ಗರ್ಡಾಡಿ.